ಬೈದ ಮನಾ ಮಾಡಿಪುನ ಸೆಂಟ್ರಲ್ ಮಾರ್ಕೆಟ್ ಮೂಲು ಮಸ್ತ್ ಸಸ್ತ ವೆಜಿಟೇಬಲ್ಸ್ ಸಿಕ್ಕೊಂಡು ಫಾರ್ ಎಕ್ಸಾಂಪಲ್ 100 ಫಿಲ್ಸ್ ಒಂಜಿ ಕೊತ್ತಂಬರಿ ಸೊಪ್ಪು ಸಿಕ್ಕಂಡ ಟೊಮೆಟೊ ಇತ್ತೆ ರೆಡ್ ಫ್ಲಾಗ್ ಆದ್ ಪೋತುಡು ಆತ್ ರೇಟ್ ಇತ್ತೆ ಟೊಮೆಟೊಗ್ ಬಟ್ ಮೂಲು ಒಂಚೂರು ಕಮ್ಮಿ ಸಿಕ್ಕೊಂಡು ಮೂಲು 400 ಫಿಲ್ಸ್ ಟೊಮೆಟೊ ದೆತೋನಿಯಾ ಉಂದುಂಡತೆ 100 ಫಿಲ್ಸ್ ಪನಗ 20 ರೂಪಾಯಿಗ್ 20 ರೂಪಾಯಿ ಅಂದ್ 100 ಫಿಲ್ಸ್ ಪನ ಒಂಜಿ 24 ರೂಪಾಯಿಗೆ ಆತ್ ಮಲ್ಲ ಕಟ್ಟು ಸಿಕ್ಕೊಂಡು ಸಂತೆದ ಟೈಮ್ ಇಂಚೆನೆ ಒಂಜಿ ಕಟ್ಟು ದೀಪ್ ಬೇರೆ ದುಮ್ಮಂತ ಎಂಕುಲು ಅಮ್ಮನೊಟ್ಟು ಮತ್ತ ಪೋನ 10 ರೂಪಾಯಿಗೆ ಒಂಜಿ ಕಟ್ಟು ಪನ ಇತ್ತೆರಿ ಇತ್ತೆ ಮತ್ತ ಹ್ಯಾಂಗೋಗು 1.5 BD ಪಂಡೇರ ಬೊಡ್ಚಿ ಬಾಲೆ ಉಲ್ಲಲತ ಬೊಡ್ಚಿಂದು ಒಂದೊಂಜಿ ಮಸ್ತ್ ಎಕ್ಸ್ಪೆನ್ಸಿವ್ ಫಿಶ್ ನಿಕಲೆ ಗೊತ್ತಿಪ್ಪು ಎಂಕುಲು ಆದ್ದೆತ್ತೊಂಜ ಒಂದು ಎಂಕಲ್ನ ಬಹರಿಂದ ಬೂತಾಯಿ ಎತ್ತಂಡು ನಂಗಂತೂ ಬಾರಿ ಆಸೆ ಅಂಡ್ ಕೇಂಡ ಎಂಕುಲು ನಂಗ ಫ್ರೆಶ್ ಉಂಡಂದಾರ ಪಂಡೇರು ಫ್ರೆಶ್ ಉಂಡು ಪಂದ ಎಲ್ಲ ಪ್ರಾನ್ಸ್ ತಿನ್ಪೇರು ಮೊಗುಲು ನಮ್ಮ ಎಲ್ಲಿ ಪ್ರಾನ್ಸ್ ಎಲ್ಲ ನಮಗ ಹಸಿ ಮಲ್ತೆ ತಿನ್ಪಾಂಡ ಮಲ್ತ ತೆತ್ತಿಗೆ ಬ್ಯಾರಿನ್ ಎಗ್ ड्रेस बने ब्यूटिफुल ओके नो प्रॉब्लम ಎಂಕುಲು ಇನಿ ಬೈದ ಮನಾ ಮಾಡಿಪುನ ಸೆಂಟ್ರಲ್ ಮಾರ್ಕೆಟ್ ಮೂಲು ವೆಜಿಟೇಬಲ್ ಮಾರ್ಕೆಟ್ ಫ್ರೂಟ್ಸ್ ಮಾರ್ಕೆಟ್ ಫಿಶ್ ಮಾರ್ಕೆಟ್ ಮೀಟ್ ಮಾರ್ಕೆಟ್ ಮಾತ ಉಂಡತೆ ಒಂಜೇ ಜಾಗಡು ಉಂಡು ಅಂಚನೆ ಮುಲ್ಪದ ಪ್ರೈಸ್ ಕೂಡ ಉಂಡತೆ ಮಸ್ತ್ ಕಮ್ಮಿ ಉಂಡು ನಮ್ಮ ಉಂಡತೆ ಬೇತೆ ಕೋಡಿ ಲೈಕ್ ಮಾಲ್ಸ್ ಮಾತ ಪೋದು ಲೂಲು ಹೈಪರ್ ಮಾರ್ಕೆಟ್ ನೆಸ್ಟೋ ರಮೀಸ್ ಇಂಚಿತ್ತಿನ ಮಾತ ಮಾರ್ಕೆಟ್ ಇಡ್ದ ಉಲೈ ಪೋದು ವೆಜಿಟೇಬಲ್ಸ್ ಮಾತ ದೆತ್ತೊಂಡ್ರೆ ಒಂಚೂರು ಹೈ ಇಪ್ಪುಡು ಪ್ರೈಸ್ ಬಟ್ ಮುಲ್ಪ ಉಂಡತೆ ಮಸ್ತ್ ಸಸ್ತಡ್ ವೆಜಿಟೇಬಲ್ಸ್ ಸಿಕ್ಕೊಂಡು ಫಾರ್ ಎಕ್ಸಾಂಪಲ್ 100 ಫಿಲ್ಸ್ ಒಂಜಿ ಕೊತ್ತಂಬರಿ ಸೊಪ್ಪು ಸಿಕ್ಕಂಡ ಮಾಲ್ ಮಾಟಡ್ ಮೂಲು ಉಂಡತೆ ಅವೇ 100 ಫಿಲ್ಸ್ ಮೂಜಿ ಕಟ್ಟು ಕೊತ್ತಂಬರಿ ಸೊಪ್ಪು ಸಿಕ್ಕೊಂಡು ಅಂಚನೆ ಉಂಡತೆ ಕೊತ್ತಂಬರಿ ಸೊಪ್ಪುದ ಕಟ್ಟಲ ದಪ್ಪ ಆದಿಪ್ಪುಂಡು ಅವಳು ಉಂಡತೆ ಮಸ್ತ್ ಸಪೂರ ಇಪ್ಪುಂಡು ಕಟ್ಟುದಾಲ ಜೀವ ಜಂದಿನಲ್ಕೆ ಇಪ್ಪುಂಡು ಬಟ್ ಮುಲ್ಪ ಮಸ್ತ್ ಹಟ್ಟ ಕಟ್ಟಲ್ ಇಪ್ಪುಂಡು ಕಟ್ಟಲ ದಪ್ಪ ಇಪ್ಪುಂಡು ಊರುಡ್ತುಲೆ ಏತು ವೆರೈಟೀಸ್ ಆಫ್ ವೆಜಿಟೇಬಲ್ಸ್ ಸಿಕ್ಕುಂತುಲೆ ಅಂಚ ನಮಕ್ ವೆರೈಟೀಸ್ ಆಫ್ ವೆಜಿಟೇಬಲ್ಸ್ ಮೂಲ್ ಸಿಕ್ಕುಜಿ ಮೂಲು ಸೊಪ್ಪುಗು ದಾಲ ಕಡಿಮೆ ತುಲೆ ಪುದೀನ ಸೊಪ್ಪು ಕೊತ್ತಂಬರಿ ಸೊಪ್ಪು ಮೇಥಿ ಸೊಪ್ಪು ಬೊಕ್ಕ ಬಸಳೆ ಸೊಪ್ಪುಲೆ ಸಿಕ್ಕೊಂಡು ಅಣ್ಣ ಬಸಳೆಗ್ಲ ಉಂಡತೆ ಮುಲ್ಪ ಆಯ್ತ ನಮ್ಮಕ್ ದಾದ ಇಷ್ಟ ದಂಟ್ ಇಷ್ಟ ಬಸಳೆದ ದಂಟ್ ಬಟ್ ಮುಲ್ತ ದಂಟಗ್ ದಾಲ ಉಂಡತೆ ದಮ್ಮೆ ಇಪ್ಪುಜಿ ನವಿಲ್ ಕೋಸ್ತುಯೆ ಅಮ್ಮ ಮಲ್ಪನ ಒಂಜಿ ಕೈಪುಂಡು ನವಿಲ್ ಕೋಸ್ತ ಬಾರಿ ಎಡ್ಡೆ ಆಪುಂಡು ಐಕ್ ಮೆರಡ ಪಂಡೆ ನವಿಲ್ ಕೋಸ್ತೆ ದೆತ್ತೊನ್ಗ ಪಂದ್ ಒಂದು ಉಂಡತೆ ಟೊಮೆಟೊ ಇತ್ತೆ ರೆಡ್ ಫ್ಲಾಗ್ ಆದ್ ಪೋತುಡು ಆತ್ ರೇಟ್ ಇತ್ತೆ ಟೊಮೆಟೊಗ್ ಬಟ್ ಮೂಲು ಒಂಚೂರು ಕಮ್ಮಿ ಸಿಕ್ಕೊಂಡು ಮೂಲು 400 ಫಿಲ್ಸ್ ಟೊಮೆಟೊ ದೆತೋನಿಯಾ ಅವೈತೆ ಪಿದೈ ಪೋದು ದೆತೋನಿಯಾಡ ಉಂಡತೆ ಎಡ್ಮನುತ್ತ 50 ಫಿಲ್ಸ್ ಪನಗ 850 ಫಿಲ್ಸ್ ಆಲ್ಮೋಸ್ಟ್ ಉಂಡತೆ 200 ರೂಪಾಯಿಗೆ ಮುಟ್ಟ ತುಲೆ ಬೀಟ್ರೂಟ್ ಏತೆ ಎಡ್ಡೆ ಉಂಡು ಬೊಕ್ಕ ರಾಡಿಶ್ ಮೂಲಂಗಿ ದೊಟ್ಟು ಸೊಪ್ಪುಲ ದೆತುನೆ ಉಂದುಂಡತೆ 100 ಫಿಲ್ಸ್ ಪನಗ 20 ರೂಪಾಯಿ ಅಂದ್ 100 ಫಿಲ್ಸ್ ಪನ ಒಂಜಿ 24 ರೂಪಾಯಿಗೆ ಆತ್ ಮಲ್ಲ ಕಟ್ಟು ಸಿಕ್ಕೊಂಡು ನಿಗಲಿತ ಕೊತ್ತಂಬರಿ ಸೊಪ್ಪುದ ಕೆಂಡಡ್ಡ ಮೂಜಿ ಕಟ್ಟು ಕೊತ್ತಂಬರಿ ಸೊಪ್ಪುಗು 24 ರೂಪಾಯಿ ರಡ್ಡ್ ಕಟ್ಟು ಪುದೀನಾಗ 24 ರೂಪಾಯಿ ಅಂಚೆನೆ ಮುಲ್ಪ 100 ಫಿಲ್ಸ್ 200 ಫಿಲ್ಸ್ 300 ಫಿಲ್ಸ್ ದೌಲ ಈ ಸಬ್ಜಿಲು ಮತ ಸಿಕ್ಕುವ ಜಾಸ್ತಿ ಪನ 400 ಫಿಲ್ಸ್ ದಾಯ್ಪನ ಟೊಮ್ಯಾಟೊಗೆ ಇತ್ತ ರೇಟ್ ಜಾಸ್ತಿ ಅದನ್ನ ದುಮ್ಮು ಮಾತ ಉಂಡತೆ ಕಡಿಮೆಗೆ ಸಿಕ್ಕೊಂದಿತ್ತ ಟೊಮ್ಯಾಟೊಲು ಬಟ್ ಇತ್ತೆ ಒಂಚೂರು ಹೈ ಆತನ್ ಬ್ರೊಕೊಲಿ ಪನ ಮಾತ ಯಾರಿಗ್ಲ ಇಷ್ಟ ಆತೆ ಮಸ್ತ್ ಜನಕ್ಕೆ ಇಷ್ಟ ಮಾತೆರೆಗ್ಲ ಇಷ್ಟ ಅಂದ್ ಯಂಪನ್ ಪುಜಿ ಒಂಚೂರಿ ಅನ್ನ ಸೆಂಟೆನ್ಸ್ ಕರೆಕ್ಷನ್ ಮಲ್ಪೆ ಒಂದು ಪತ್ತ ಅಂದ್ಕೆಂಡೆ ಐಕಾರ್ ಪಂಡರಿ ಪೊಟ್ಯಾಟೋಡ ಪತ್ತ ಅಂದ್ ಆ ಕಲರ್ ಯಾನ್ ಇದ ಮುಟ ತೂದಿತ್ತೆಜಿ ಫಸ್ಟ್ ಟೈಮ್ ಯಾನ್ ತೂಯಿನಿ ಎನ್ನ ಕೀಕಿ ಮಾತ್ರ ನಾಡೋದಿತ್ತೀನಿ ಅದನ್ನ ಫೇವ್ರೇಟ್ ವಸ್ತು ಸ್ಟ್ರಾಬೆರಿ ಉಂಡು ಪಂದ್ ಸುತ್ತಲ ಉಂಡತೆ ತೂಂದಿತ್ತೆರ ಎಂಕುಲು ಒಂಚೂರು ಕಾಣೆ ಬೇಗ ಬೈದಿನೇರ್ ದಸರಾ ಉಂಡತೆ ಒಂಚೂರು ಜನಕ್ಕಲ್ನ ಜಂಗುಳಿ ಇತ್ತಜಿ ಜನ ಆತಿ ಸೇರ್ದಿತ್ತೆ ಜರ ಇಜ್ಜಿಂಡ ಜಾತ್ರೆದಲ್ಕನೆ ಮಧ್ಯಾಹ್ನ ಆಂಡ ಉಂಡತೆ ಜಾತ್ರೆದಲ್ಕನೆ ಜನ ಇಪ್ಪುವೆರು ಒಂದು ಮತ್ತೆ ಸಲಾಡ್ ಮಲ್ಪುನ ಪತ್ತಲು ನುರ್ಗೆಕಾಯಿ ಉಂಡು ಅವು ಫ್ರೆಶ್ ಬೀನ್ಸ್ ಬ್ರಿಂಜಾಲ್ ಕೆರೆಂಗ್ ನಮ್ಮ ಊರ್ದತ್ತ ಅಂದ್ ದಾಯ್ಪನ ಶ್ರೀಲಂಕಾದ ಕೆರೆಂಗ್ ಅಂದ್ ಪಂಡೆರ್ ಒಂದು ದಾದ ಸಬ್ಜಿ ಹೆಂಗ್ ಪನ್ಲೆ ಬೊಕ್ಕ ನಮ್ಮ ಕಂಚಲ ಉಂಡು ಒಂದು ದಾದ ಗೊತ್ತು ಜೀ ಬೊಕ್ಕ ಒಂದು ರೆಡ್ ಕ್ಯಾಪ್ಸಿಕಮ್ ಟೊಮ್ಯಾಟೊದ ರಾಶಿ ಬುಡ್ದು ಏರ್ಲ ದೆತ್ತನು ಜರ ದಾಯ್ಪನಂಗೆ ಮಸ್ತ್ ಉಂಡತೆ ಜಾಸ್ತಿ ಆತನ ನಮ್ಮ ಒಂಚೂರೇ ಚೂರು ಟೊಮ್ಯಾಟೊ ದೆತ್ತನು
ಬೊಕ್ಕ ತೆಕ್ಕರೆ ಉಂಡು ಬೊಕ್ಕ ಬೀಟ್ರೂಟ್ ಉಂಡು ಒಂದು ಮಶ್ರೂಮ್ 600 ಫಿಲ್ಸ್ ಪಂಡೆರ್ ಪಿದೈ ಆಂಡ ನಮ್ಮ ದೆತ್ತೊಂಡ ಒಂಜಿ 1 ಬೀಡಿ ಮುಟ ಉಂಡು. ನಮ್ಮ ಊರುಡು ಸಂತೆದ ಟೈಮ್ ಇಂಚೆನೆ ಒಂಜೊಂಜಿ ಕಟ್ಟು ದೀಪ್ ದುಮ್ಮಂತ ಎಂಕುಲು ಅಮ್ಮನೊಟ್ಟು ಮತ್ತ ಪೋನ 10 ರೂಪಾಯಿಗೆ ಒಂಜಿ ಕಟ್ಟು ಪನ್ನ ಇತ್ತೆ ಇತ್ತೆ ಮತ್ತ 20 ರೂಪಾಯಿ 30 ರೂಪಾಯಿ ಆದಿಪ್ಪು ಅಂಚೆನೆ ಮೂಲು ಉಂಡತೆ ಇಂಚ ದೀದಿಪ್ ಇರ್ತಲೆ ಐಕ್ 400 ಫಿಲ್ಸ್ ಅಂತ ಪನ್ಪೆರ್ 400 ಫಿಲ್ಸ್ ಪನ ಅಪ್ರಾಕ್ಸಿಮೇಟ್ಲಿ ಏತಂದ್ರೆ ನಿಗುಲು ಇತ್ತೆ ಒಂಜಿ 100 ರೂಪೀಸ್ ಮುಟ್ಟ ಆತ ಮುಟ್ಟ ಉಂಡು. ತುಲೆ ಅಂಚೆನೆ ಉಂಡತೆ ಊರ್ದ ಅಲಸಂಡೆ ಇತ್ತಂಡ ಅಂಚನೆ ಒಂದು ಪರ್ಂದಕ್ಕೆ 700 ಫಿಲ್ಸ್ ಮುಟ ಉಂಡು. ಒಂಜಿ 180 ರೂಪಾಯಿ ಮುಟ ಉಂಡು. ಬೊಕ್ಕ ಒಂದು ಪಾಕಿಸ್ತಾನದ ಆರೆಂಜ್ ಬೊಕ್ಕ ಒಂದು ಈಜಿಪ್ಟ್ ಆರೆಂಜ್ಗೆ ಬೊಕ್ಕ ಪೆರಂಗಾಯಿಗ್ಲ ಮುಲ್ಪುಂಡತೆ ಮಸ್ತ್ ರೇಟ್ ಉಂಡು. ಊರ್ದಂಚ ಕಮ್ಮಿದ ಇಜ್ಜಿ ಅಯ್ಯೋ ಫುಲ್ ಒಂಜಿ ಬಾಕ್ಸ್ಗೆ ಒಂದು ಮ್ಯಾಂಗೋಗು 1.5 ಬೀಡಿ ಪಂಡೆರ್. ಈ ಫುಲ್ ಮ್ಯಾಂಗೋಗು 1.5 ಬೀಡಿ ಪನ ಒಂಜರೆ ದಿನಾರ್ ಪನ ನಿಗುಲೆ ಏನಿಲ್ಲ 300-350 ರೂಪಾಯಿ ಮುಟ ಉಂಡು. ಒಂದಕ್ಕೆ ಟ್ಯಾಪಿಯೋಕ ಅಂದ್ ಪನ್ಪೇರ್ ಕೇರಳದ ಗುಲ್ಮುಡತೆ ಮಸ್ತ್ ತಿನ್ಪೇರು ಒಂದೇನು ಅವು ಮಾತ ಆಯ್ಬೊಕ ಫ್ರೂಟ್ಸ್ ವೆಜಿಟೇಬಲ್ಸ್ ಮಾತ ದೆತ್ತೊಂದ್ ಆಯ್ಬೊಕ ಎಂಕುಲು ಬತ್ತೀನಿ ಫಿಶ್ ಮಾರ್ಕೆಟ್ಗ್ ಮುಲ್ಪ ಫಿಶ್ ಉಂಡತೆ ಮಸ್ತ್ ಕಮ್ಮಿ ರೇಟ್ಗ್ ಸಿಕ್ಕೊಂಡು ಅಂಚ ಅದು ಮಸ್ತ್ ಜನ ಬರ್ಪೇರು. ಕಾಂಡ ಉಂಡತೆ ಒಂಜಿ ಪುಲ್ಯ ಕಾಂಡ ಒಂಜಿ 4 ಗಂಟೆಗೆ ಓಪನ್ ಮಲ್ಪೇರು ಈ ಮಾತ ಶಾಪ್ ವೆಜಿಟೇಬಲ್ ಶಾಪ್ ಬೊಕ್ಕ ಫಿಶ್ ಮಾರ್ಕೆಟ್ ಕೂಡ ಏಲಂ ಕೂಡ ಆಪುಂಡು ಇಂಚ ಮಲ್ಪೆ ಬೀಚ್ ಮಾತ ಏಲಂ ಮಾತ ಆಪುಡ್ತಲೆ ಅಂಚ ಮೂಲ ಏಲಂ ಮಾತ ಮಲ್ಪೇರು ಮೀನ್ಲಿನ. ಬಟ್ ಎಂಕುಲ್ ಮಾತ ಆತ ಬೇಗ ಬರ್ಪುಜ ಏಲಂ ಮಲ್ತದ ದೆತ್ತೊಂಡ್ರೆ ಮುಲ್ಪ ಮಾತ ಮಸ್ತ್ ಮಲ್ಲ ಫ್ಯಾಮಿಲಿಲ ಇಜ್ಜಿರತ್ತೆ ನಮ್ಮ ಎಂಕುಲ್ ಇಪ್ಪುನು ರಡ್ಡು ಜನ ಮಾತ ತಿನ್ಪಿನಿ ಹೀಗ ಇಷ್ಟಂಡ ಮಾತ ತಿನ್ಪಿನಿ ಮೀನ್ ಅಂಚ ಅದು ಚೂರ್ ಮೀನ್ ಯಾವು ಅಂಚಲ ಇತ್ತೆ ವಾರ್ ಸಿಚುವೇಶನ್ ಅಂಚ ಅದು ಮೀನ್ಲ ಬರೊಂದಿ ಇಜ್ಜಿ ಕಾಲಿ ಎಂಕಲಿಗೆ ಬಂಗುಡೆ ಮಾತ್ರ ತೋಜೊಂದಿತ್ತಂಡ ಬಂಗುಡೆ ಬೊಕ್ಕೊಂಜಿ ಪ್ರಾನ್ಸ್ ರಡೇ ಮೀನ್ ತೋಜೊಂದಿತ್ತೀನಿ. ಎಂಕುಲ ಅಡಗೆ ಉಂಡತೆ ಮಸ್ತ್ ಸರ್ತಿ ಪೋಪತೆ ಅಂಚದ ಅಗ್ಗಲಿಗ್ ಮಾತ ಎಂಕಲ್ನ ಮಾತ ಗುರ್ತಾ ಆತಂಡ ಈ ಮೀನ್ ಮಾರ್ನಗಲಿಗ್ ಅಂಚದ ಅಗುಲ್ಲ ಪನ್ಪೆರು ಒಂದು ಫ್ರೋಜನ್ ಫಿಶ್ ದೆತೊಂ ಪೋರ್ಚಿ ಬಾಲೆ ಉಲ್ಲಲತ ಬೊರ್ಚಿಂದು ಒಂದೊಂಜಿ ಮಸ್ತ್ ಎಕ್ಸ್ಪೆನ್ಸಿವ್ ಫಿಶ್ ನಿಗಳಿಗೆ ಗೊತ್ತಿಪ್ಪು. ಒಂದೊಂದು ಸ್ಯಾಲ್ಮನ್ ಫಿಶ್ ಅಂತ ಪನ್ಪೆರು ಮರುವ ಇತ್ತಂಡ ಬೊಕ್ಕ ಒಂದಕ್ಕೆ ಸೆರಿ ಫಿಶ್ ಅಂತ ಪನ್ಪೆರು ಒಂದು ಫ್ರೈ ಮಲ್ಪರೆ ಸಕ್ಕ ತಿಪ್ಪುಂಡು. ಒಂದು ಫಿಶ್ ತಪ್ಪುದರೆ ಹೆಂಗೊತ್ತಜಿ ಎಂಕುಲ ಆದ್ದೆತ್ತೊಂಜ ಒಂದು ಎಂಕಲ್ನ ಬಹರಿಂದ ಬೂತಾಯಿ ಒಂದು ಮೀನ್ ಪಾಫ್ರೆಟ್ ಅಂಚ ತೋಜುಂಡು ಬಟ್ ಪಾಫ್ರೆಟ್ ಅತ್ತ ಓ ಮೀನ್ ನಿಗುಲ್ ಪನ್ಲೆಕ್ ಎಂಕ ಕಮೆಂಟ್ ಬಾಕ್ಸ್ ಇದೆ ಎಂಕಲ ಗೊತ್ತಿಜ್ಜಿ ಮಾತ ಮೀನ್ ಎಂಕುಲ ಒಂಜಿ ಲೆಕ್ಕದ ಒಂಜಿ ಮೀನ್ ತಿನ್ಪಿನಿ ಒಂದು ಬಾರಿ ಉದ್ದ ಎತ್ತಂಡು. ಬೊಕ್ಕ ನೆಕ್ಸ್ಟ್ ಒಂದು ಫಿಶ್ ಮದಿಮಲ್ ಮೀನ ಊರು ಮದಿಮಲ್ ಪನ್ಪೇರು ಅವೇ ಇಪ್ಪುಡು ಜಾಸ್ತಿ ತುಲೆ ನಿಗುಲ್ ತೂದಿಪ್ಪರಿತ್ತೆ ಪ್ರಾನ್ಸ್ ಎಂಕುಲ್ ಬತ್ತ ಇಡೆಗ ನಂಗೆ ಇತ್ತಂಡು ನಂಗಂತೂ ಬಾರಿ ಆಸೆ ಅಂಡು ಏಂಡ್ ಎಂಕುಲು ನಂಗೆ ಫ್ರೆಶ್ ಉಂಡಂದ ಪಂಡೆರು ಫ್ರೆಶ್ ಉಂಡು ಪಂದ್ ಐಕೋಸ್ಕರ ಎಂಕುಲ್ ದೆತ್ತೋನಿಯಾ ಅಕುಲೆ ಕ್ಲೀನ್ ಮಲ್ತತ್ಲ ಕೊರ್ಪೇರೆ ಐಕೆ ಎಕ್ಸ್ಟ್ರಾ ಕಾಸ್ ಕೊರಡುಂದು ಇಜ್ಜಿ ಅನ್ ಊರುಡು ತೂಯಿನ ಮಟ್ಟಗುಂಡತೆ ನಮ್ಮ ಎಕ್ಸ್ಟ್ರಾ ಕಾಸ್ ಕೊರಡು ಒಂದು ನಂಗ್ ಫಿಶ್ ಎಂಕುಲ್ 1 ಕಿಲೋ ದೆತ್ತೋನಿಯಾ ಐಕು ಒಂಜರೆ ಬೀಡಿ ಅಂತ ಪಂಡೆರು ಒಂಜರೆ ಬೀಡಿ ಪನ್ನಗ ಒಂಜಿ 350 ಆದನಿಗುಲ್ ಪನಲ್ಲಿ ಒಂಜಿ 350 ರೂಪಾಯಿ ಕಾಂಡು 1 ಕಿಲೋ ನಂಗ್ ಸಿಕ್ಕೊಂಡು. ಕೆಲವು ಮಾತ ಮೀನುಲ್ ಉಂಡತೆ ಮುಲ್ತ ಎಂಕುಲ್ ತಿನ್ಪುಜ ಬಟ್ ನಮ್ಮ ಕೇರಳದಗುಲ್ ತಿನ್ಪೇರು ಅಂಚೆನೆ ಫಿಲಿಪೀನ್ಸ್ ತಗುಲು ಇರತ್ತೆ ಅಗುಲ್ ತಿನ್ಪೇರು ಅಂಚೆನೆ ಉಂಡತೆ ಮುಲ್ತಗುಲು ಕ್ರಾಬ್ ಮಾತ ತಿನ್ಪುಜರೆ ಅಗಲಿಗೆ ವಾಸನದ ಮೀನ್ ಉಡತೆ ಅಗಲಿಗೆ ಆಪಿನೇ ಇಜ್ಜಿ. ಪ್ರಾನ್ಸ್ ಮಾತ ಕೆಲವೇರು ತಿನ್ಪುಜೆರು ಬಟ್ ಮಲ್ಲ ಪ್ರಾನ್ಸ್ ತಿನ್ಪೇರು ಮೊಗುಲು ನಮ್ಮ ಎಲ್ಲಿ ಪ್ರಾನ್ಸ್ ಎಲ್ಲ ಆಪುಂಡತೆ ನಮ್ಮ ಕಸಿ ಮಲ್ತೆ ತಿನ್ಪಾಂಡ ಮಲ್ಪರೆ ಬಾರಿ ಬಂಗ ಐಕೋಸ್ಕರ ಮಲ್ಪುಜೆ ಒಂದು ಊರ್ದ ತೆತ್ತಿಗೆ ಬ್ಯಾರಿನ್ ಎಗ್ ಬಾರಿ ರೇಟ್ ಉಂಡು. ಒಂದು ಮಿನಿ ಉಂಡತೆ ಬಂಗುಡೆಲು ಒಂದು ಮಲ್ಲ ಶೆರಿ ಫಿಶ್ ಎಕ್ಕಟ್ ಪಂಡತೆ ಶೆರಿ ಫಿಶ್ ಅವೇ ಶೆರಿ ಫಿಶ್ ನಿಗುಲ್ ಮಾತ ತೂಯರತೆ ಬಾಹರಿಂದ ಫಿಶ್ ಮಾರ್ಕೆಟ್ ವೆಜಿಟೇಬಲ್ ಮಾರ್ಕೆಟ್ ಏನ್ ಚೆಪ್ಪುಂಡು ಪಂದೆ ನನ್ನೆಲ್ಲ ಸಬ್ಸ್ಕ್ರೈಬ್ ಮಲ್ದಿಜೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ವಿಡಿಯೋಕು ಲೈಕ್ ಕೊಡ್ಲೆ ಈ ತುಳುವೆತಿನ ಸಪೋರ್ಟ್ ಮಲ್ಪಲೆ.